ಬಸಳೆ ಕಜಿಪು. ನಿಖಿಲ ಕೇಕ್ ಅದು ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ಯಕ್ಷಿತ ಹ್ಯಾಪಿ ಫ್ಯಾಮಿಲಿ ಏನು ಚಿಲ್ಲರ್ ಮಾತಾಡಲ್ಲ ಫ್ರೆಂಡ್ಸ್. ಇನ್ನಿತ ವೀಡಿಯೋಡು ಕಶ್ವಿನ ಸೆಕೆಂಡ್ ಇಯರ್ ಬರ್ಡೇ ಸೆಲೆಬ್ರೇಷನ್ ದ ಬ್ಲಾಗ್ ಶೇರ್ ಮಾಡ್ತಂದಿಲ್ಲ ಒಟ್ಟಿಗೆ. ಸೊ ಇನ್ನಿತ ವೀಡಿಯೋ ನಿಕ್ಲಿ ಕಶ್ವಿನ ಬರ್ಡೇ ಸೆಲೆಬ್ರೇಷನ್ ದ ಬ್ಲಾಗ್ ಟು ಅಲ್ಲಿ. ಸೊ ಯಾ ಲೆಟ್ಸ್ ಸ್ಟಾರ್ಟ್ ಟುಡೇಸ್ ವಿಡಿಯೋ. ಫ್ರೆಂಡ್ಸ್ ಇತ್ತೆ ನಮ್ಮ ಪುತ್ತೂರಿಗೆ ಪೋಂದಿಲ್ಲ ಕಶ್ವಿನ್ಗೆ ದಾದೊಂದು ಗಿಫ್ಟ್ ಗೆತ್ತು ಅನ್ಗ ಬಂದು ಸೆಕೆಂಡ್ ಇಯರ್ ಬರ್ಡೇಗೆ. ಸೊ ದಾದ ಗಿಫ್ಟ್ ಮತ್ತು ನಿಕ್ಲಿಗೆ ಬ್ಲಾಗನ್ನು ಕಂಪ್ಲೀಟ್ ತೂಲೆ ಗೊತ್ತಾಗ್ಬೋದು. ಅಂಚದ್ದು ಈ ಸತಿ ಸಿಂಪಲ್ ಅದು ನಂಜಿ ಬರ್ಡೇ ಸೆಲೆಬ್ರೇಷನ್ ಮಲ್ಪೆರಂಡು. ಅಂಚದು ಡ್ರೆಸ್ ಶಾಪಿಂಗ್ ಮತ್ತು ಆತಂಡು ಅಂಚನೆ ಒಂಜಿ ಫೋಟೋಶೂಟ್ ಮತ್ತು ಸಿಂಪಲ್ ಅದೊಂದು ಮಲ್ಪದಿತ್ತ. ಅಂಚ ಕೇಕ್ ಕಟಿಂಗ್ ಮತ್ತು ಉಂಡಿನಿ ಅಂಚನೆ ಒಂಜಿ ಗಿಫ್ಟ್ ಎಲ್ಲ ಪರ್ಚೇಸ್ ಮಲ್ಪಗ ಬಂದು ಹೋಗಿಲ್ಲ. ಸೊ ಇಂಚನೆ ಬ್ಲಾಗನ್ನು ಕಂಟಿನ್ಯೂ ಮಾಡ್ಕೊಂಡು ಹೋಗ. ಸೊ ಇಂಚನೆ ಬ್ಲಾಗನ್ನು ಕಂಟಿನ್ಯೂ ಮಾಡ್ಕೊಂಡು ಹೋಗ. ಸೊ ಯಾ ಲೆಟ್ಸ್ ಸ್ಟಾರ್ಟ್. ವೃದ್ಧಾನ ನೋಟಿಸ್ ಬೋರ್ಡು. ಸೊ ಐಟ್ ಪಾಡ್ ಬ್ಯಾಂಡ್ ಕಶ್ವಿನ ಬರ್ಡೇ. ಸೊ ಸೆಕೆಂಡ್ ಇಯರ್ ಬರ್ಡೇ ಲಕ್ಕಿ ಜನಲ್ಲ ಜಿತ್ತದೆ ಏರು ಕಚ್ಚ ಫೋಟೋ ಮಾಡ್ತೀರ ಇಚ್ಚ ಪಾತವನು ನೆಕ್ ಪಿನ್ ಕೂತ್ವೇನು ನಮ್ಮ ಕಶ್ವಿನ ಬರ್ಡೇ ಸೆಕೆಂಡ್ ಇಯರ್ದ ಅಲ್ಪ ಹ್ಯಾಪಿ ಬರ್ಡೇ ಕಶ್ವಿನ್. ನಿನ್ನ ಬರ್ಡೇಗೆಲ್ಲ ಪಾಡಿರುಂಟ ಲಕ್ಕೊಡತ್ತೆ ಸ್ಲೀಪಿಂಗ್. ಹ್ಯಾಪಿ ಬರ್ಡೇ ಹ್ಯಾಪಿ ಬರ್ಡೇ ಹ್ಯಾಪಿ ಬರ್ಡೇ ಕಶ್ವಿನ್ ಕಚ್ಚ ಹ್ಯಾಪಿ ಬರ್ಡೇ. ಹ್ಯಾಪಿ ಬರ್ಡೇ ಇದು ಲಕ್ಕನೆ ಐತಿ. Which one play? Happy birthday, Kacho. ಬಗಚ್ಚಿ ಬಚ್ಚಿದ್ದೀನಿ ಪಪ್ಪನ ಅಂಗದಿಗೆ ಬಚ್ಚಿದ್ದೀನೇನಾ. 2ನೇ ವರ್ಷ ಕೊಂಚ ಗಾಡಿ ಕಚ್ಚುವಾಗ ಕಶುನ ಬರ್ತ್ಡೇಗಿನಿ ಬಸಳೆ ಕಜಿಪು ಕಶುನ ಬರ್ತ್ಡೇಗೆ.
ನಿಖಿಲ ಕೇಕ್ ಅಂದು ಬಲ ಕಟ್ಟನ್ನು ನೋಡಿ ಬಲ ಪಟಕಂತು ಬಲ ಕಟ್ಟನ್ನು వచ్చి ఖర్చు ఖర్చు ఇందా తిను బయట ఉండే ಬೇಡ ಬರ್ಡೇ ಬಾಯ್ ಕ್ಯಾಪ್ ಮಾತ ಪಾರ್ದು ಫ್ರೆಂಡ್ಸ್ ನಮೈತೆ ಬತ್ತದ ಬೊಳ್ವಾರಡ್ ಪಂಡ ಪುತ್ತೂರು ಬೊಳ್ವಾರಡ್ ಇಪ್ಪುನಂಚಿನ ಒಂಜಿ ಬೇಬಿ ಶಾಪ್ಗ್ ಸೊ ಏನು ನೆಡ್ ದುಂಬುಲವರ ಬತ್ತಿತ್ತೆ ಹೃದಯನ ಬಾಲೆ ಇಪ್ಪುನಾಗ ಬಟ್ ಈ ಸತಿಂದು ಪಿರ ರಿನೋವೇಟ್ ಮಂತನದಿಪ್ಪುಡು 2-3 ಫ್ಲೋರ್ ಉಂಡು ಮಸ್ತ್ ಆಪ್ಷನ್ಸ್ ಉಂಡು ನಮಕ್ ಆ್ಯಕ್ಚುಲಿ ನಮ್ಮ ಬತ್ತನೆ ಜೀಪ್ ತುಗ್ಯಾರ ಪಂದ್ ಜೀಪ್ ತೂವೊಲಿ ಸೊ ವೆಹಿಕಲ್ ಸೆಲೆಕ್ಟ್ ಮಂತಿತ್ತ ಜೀಪ್ ಒಂದು ಬೊಕ್ಕ ಕ್ಯಾನ್ಸಲ್ ಆ್ಯಂಡ್ ಪ್ಲ್ಯಾನ್ ಮಸ್ತ್ ಪಂಡ ಮಸ್ತ್ ಆಪ್ಷನ್ಸ್ ಉಂಡು ನೀರಾಂಡ ಅಂತೆಲ್ಲ ಪರ್ಚೇಸಿಂಗ್ ಇತ್ತನ ಜೋಕುಲ ಐಟಮ್ಸ್ ಡೆಫಿನೆಟ್ಲಿ ಇಡೆ ಬರೋಲಿ ಆಪ್ಷನ್ಸ್ ಮಸ್ತ್ ಉಂಡು ಮೂಲು ಸೊ ಇಂಕಲ್ ಜೀಪ್ ತುಯ್ಯ ಸೊ ಜೀಪ್ ಬೊಕ್ಕ ಕಾರ್ ಮತ್ತು ತೂದು ಫೈನಲಿ ನಮ್ಮ ನೆನ್ ಸೆಲೆಕ್ಟ್ ಮಲ್ತ ಸೊ ಒಂದು ಕಂಪ್ಲೀಟ್ ಲುಕ್ ನಿಕ್ಲೆ ವಿಡಿಯೋ ಲಾಸ್ಟ್ ಮಟ್ಟ ತುಲೆ ಸೊ ಇಟ್ಟು ಗೊತ್ತಾಪುಂಡು ಎಂಚ ಅಂದು ಹೆಂಗೆ ಅರ್ಥ ಇಜ್ಜಾರ ಬಂದು ಈನ್ ಮೈತ ಇಂತ ಪಟೆ ಪಂತ ಅವು ಕ್ಲಿಯಾಂಗುಲಾಗ ಎಂತ ಮಾಡ ಗಾಡಿ ಇವಾಗ ಜನ ಓಲುಂಟು ಒಂದು ತಿನ್ಪುನ ಅಂತ ಒಂದು ನೃತ್ಯ ಹಲೋ ಫ್ರೆಂಡ್ಸ್ ವೆಲ್ಕಮ್ ಬ್ಯಾಕ್ ನಮ್ಮ ಶಾಪಿಂಗ್ ಆಂಡ್ ನಮ್ಮ ಪೋಯಿನೇ ಒಂದು ವಿಷಯಕ್ಕೆ ಅಲ್ಪ ನಮ್ಮ ಪರ್ಚೇಸ್ ಮಂತನೇ ಇಟ್ಟಿರಂಜಿ ಆ್ಯಕ್ಚುಲಿ ನಮ್ಮ ಪೋಯಿನೇ ಒಂಜಿ ಅದೇತನರ್ರಿ ಜೀಪ ಕಾರ ಜೀಪ್ ಎಂಕ ಆ್ಯಕ್ಚುಲಿ ಜೀಪ್ಗೆ ತೊಗೊಂಡಿದ್ದೇನೆ ಬೇರೆ ಗಾಡಿ ಹೋದು ಕಾರ್ಗೆ ತೊಂದ್ರೆ ಇಷ್ಟ ಅಂಡ್ ಜೀಪ್ ಒಂಜಿ ಆಜಿ 7,000 ಇತ್ತನು ಜೀಪ್ ಆ್ಯಂಡ್ ಕಾರ್ ಬತ್ತು 13,000 ಕಾರ್ 11,000 ಎಂಚಿನ 10% ಆಫರ್ ಉಂಡಿಗಿದ್ದೆ ಆ್ಯಂಡ್ ರಡ್ಡೆಲ್ಲ ಬಿಡ್ತು ನಮ್ಮ ನೆನಪತ್ತೊಂದು ಪುನಃ ಜಾರ್ಮಂಡಿ ಜೋಕಾಲಿ ಬುಕ್ಕ ಅಂದುಂಡು ಬಾಲ್ ಮತ್ತ ಪಾಡೋಳಿ ನೆಟ್ ಮತ್ತುಂಡು ಸಂಚ ಮತ್ತ 3-in-1 ಅರ್ಧಗ್ಲ ಯೂಸ್ ಆಪುಂಡು ಕಶ್ವಿನಗ್ಲ ಯೂಸ್ ಆಪುಂಡು ಸೊ ರಡ್ಜನಕ್ಲ ಪಂಡಿತ್ತೆ ಜೋಕ್ಲೆ ಒಂಜಿ ಖುಷಿ ಇಪ್ಪುಂಡೆ ಜಾರ್ಮಂಡಿ ಇಡ್ಗೊಪ್ಪುನ ಅದು ಸ್ಕೂಲ್ ಇಡ್ಲ ಹೃದಯಗೆ ಮಸ್ತ್ ಇಷ್ಟ ಜಾರ್ಮಂಡಿ ಪಂಡ ಆ್ಯಂಡ್ ಕಶ್ವಿನಗ್ಲ ಇಷ್ಟ ಅವು ಜಾರ್ಮಂಡಿ ಉಂಡು ಬುಕ್ಕ ಅಂದುಂಡು ಉಯ್ಯಾಲೆ ಉಂಡು ಬುಕ್ಕ ನೆಟ್ ಉಂಡು ಬಾಲ್ ಪಾಡೋಳಿ ಅವು ಮಾತ ಉಂಡು ಸೊ ಎಂಕ್ಲ ಮಸ್ತ್ ಇಷ್ಟ ಅಂಡ್ ಸೊ ಅಂಚ ಅದು ನಿನಗೆ ಮಸ್ತ್ ಖುಷಿ ಆಂದು ಎಂಕಂತೂ ಮಸ್ತ್ ಎಕ್ಸೈಟ್ ಆಂದುಂಡು ನನ್ನ ಜೋಕಲ್ ಎಕ್ಸೈಟ್ಮೆಂಟ್ ತೋಡತ್ತೆ ಯಾಕ್ಲಿಗೆ ಏತು ಖುಷಿ ಆಪುಂಡು ಬಂದೆ Yeah, I can check it now. Side. First time more untunayi. ನೆಟ್ ಜಾರ್ಲ ರಿದ್ಯಾ ನೆಟ್ ಜಾರ್ಲಾಗೆ ಗೊತ್ತಾಪುಂಡ ಈ ಮೇಲೆ ಜಾರ್ ನೆಟ್ಟೆ ಬಲ ಕಶು ಹೈಟೆ ಪೋ
Auntie, what do you do? Auntie, what do you do? ಗುಡ್ ಆಯ್ತು ತೋಜಲ್ಲ ಆಯ್ತು ಬಲ ಕಶು ನೆಟ್ಟೆ ಬಲ ನೆಟ್ಟೆ ಬರ್ತ ಸ್ಟೆಪ್ ಕೊಡಿ ವೆರಿ ಗುಡ್ ಉಂಟಾಳೆ ಬರ್ತಾಳೆ ಕಶು ಯಾಕೆ ಬರ್ತದೆ ಹಾಂ ನೆಟ್ಟೆ ಬಂಗಾರು ನೆಟ್ಟೆ ಬರ್ತಾರೆ ತೋಜಲ್ಲಪ್ಪ ಈಗ ಮೆಲ್ಲ ಇರು ಬರ್ತಾನೆ ಹಾಂ ಇರು ಬರ್ತಾನೆ ಈ ಚೆಂದಿನ ಪತನಗ ಇವಲ್ತದೆ ಅಡಿಬಲ್ಲಿ ಅಡಿಬಲ್ಲಿ ಜಾರ್ ಪಂಡಿಟ್ ಜಾರ್ ಕಶುನಿ ನೆಟ್ಟೆ ಬಲೆಪ್ಪು అమ్మ బాల్ సౌండ్ అనుకోడు చెప్పు నీకు లక్లే మిత్తి ಬರ್ತೆ ಕುಚಿಲೆ ಕುಚಿಲೆ ಕೂಚಿಲ್ಲ ಕುಚಿಲೆ ಕೂಚಿ ಅಮ್ಮ ಲಕ್ಲೆ ಅವರಾಯ ಬರ್ತಾಳೆ ಅದಕ್ಕೆ ಪೋಡಿಗೆ ಉಂಟು ಅವರ ನೆಟ್ಟು ಜಾರದ ಕಲ್ಪಾಡು ಶ್ರೀದೇವಿ ಎಂಕೆ ನಂಬೇರ ಒಂದು ಜೊಂದು ನಮ್ಮೆಲ್ಲ ಉಂಡ ಅಂದು ಐದು ಟೇಬಲ್ ಇದೆ ಅವ್ರು ಕೊಡ್ತಿದ್ದೀನಿ ಕರೆಕ್ಟ್ ಕಾಟಾಡಿದ ಹೇಳ್ತೀನಿ ಇದ್ರಪ್ಪ అవుద్యా ఎంత ఫీల్ అవునుండు నైస్ ఖుషి ఆపుండా ಕಾಶಿಗೆ ಖುಷಿ ಆಪುಂಡ ಕಾಶಿ ಇತ್ತೆ ಕಲ್ತನೆ ಅತ್ತಿ ಚೂರು ಟೈಮ್ ತೊಂಡೆ ಇತ್ತೆ ಬ್ಯಾಲೆನ್ಸ್ ಆಂಡ್ ಆಗ ತೆಲಿಪುಲರಿದ್ಯಾ అందు చాలా అంచనా అనిపించింది ఆయన ఖుషిది యాక్చువల్లీ ఇంకలు జీప్ ఉంది బెస్ట్ చాయిస్ నాకు ಸೊ ಜೀಪ್ ಅಂಡ್ ಅಕ್ಲ ಉಂಡು ಸೈಕಲ್ ಎರಡು ಮೂಜಿ ಸೈಕಲ್ ಉಂಡು ಬಟ್ ಒಂದು ಬೆಸ್ಟ್ ಅಂಡ್ ಇಂಕ್ ಮತ್ತೆ ಖುಷಿ ಆಗುಂಡು ಅಕ್ಲು ಗುಬ್ಬುನಾಗ ಓಕೆ ಗೈಸ್ ಫೈನಲಿ ಇನ್ನಿತ್ತ ಕಶ್ವಿನ ಬರ್ಡೇ ನಿಕ್ಲೆಲ್ಲ ಖುಷಿ ಆದಿ ಪುಂದಿರುತ್ತೆ ವಿಡಿಯೋ ತೂದು ಆ್ಯಂಡ್ ನಿಕ್ಲೆಲ್ಲ ಮಸ್ತ್ ಖುಷಿ ಆ್ಯಂಡ್ ಒನ್ಸ್ ಅಗೇನ್ ಹ್ಯಾಪಿ ಬರ್ಡೇ ಕಶ್ವಿನ್ ಹ್ಯಾಪಿ ಬರ್ಡೇ ಥ್ಯಾಂಕ್ ಯು ಪಲ್ಲಿ ಥ್ಯಾಂಕ್ ಯು ಸೊ ಇಂಥ ವಿಡಿಯೋ ನೀಟಾಗಿ ಎಂಡ್ ಮಾಡ್ತಂದಲ್ಲ ಆ್ಯಂಡ್ ಐ ವಿಲ್ ಮೀಟ್ ಇನ್ ದ ನೆಕ್ಸ್ಟ್ ವ್ಲಾಗ್ ಅಂಟಿಲ್ ದೆನ್ ಬೈ ಬಾಯ್ ಟೇಕ್ ಕೇರ್ ಓಕೆ
ಐತೆ